ಅಲ್ಲಿ ದೆತ್ತದಲ್ಲ ಹಾಯ್ ಬಿಲಿ Deton. Engkain natin. Das berpilih ke beli. ಹಾಯ್ ವೆಲ್ಕಮ್ ಟು ಮನೀಶ್ ಶೆಟ್ಟಿ ವ್ಲಾಗ್ಸ್. ವಿಷಯದ ಬಂದಾಗ ಈಗ ಒಂಜಿ ಬಂಟ್ವಾಲ್ದ ದಸರಾಗೆ ಬೈದ ಚೂರು ಬರ್ಸ ಬತ್ತದು ಚೂರು ಮಾತೆಲ್ಲ ಚಂಡೆ ಆತಿರ ಅಂಡ ದೇವ್ರ ದೇಡಿತ್ತೆ ಬರ್ಸ ಒಂಚೂರು ಉಂತುದುಂಡು ವರ್ಮ ಟ್ಯಾಂಡ್ ಟೈಮ್ ಬರ್ಸ ಐತೆ ಎಂತ ಕಮ್ಮಿ ಆಂಡು ಅಲ್ಲಿ ದೆತ್ತದಲ್ಲ ಮಲ್ಲ ಈಗ ಬರ್ಸ ಆಗ್ತದೆ ಪಾಪ ಅಡೆ ಬರ್ಪ ಬರ್ಸ ಒಂಚೂರು ಕಮ್ಮಿ ಆಯ್ತು ನಡೀತೆ itu bal beren na idea T9 are buying Hey Billy! Hi Billy! Here running by the running and all around all the Billy.
ಬಜಾರ ಭೂಮಿಗೆ ಬಲಿನ ಅಟ್ಟಹಾಸ ಕಟ್ಟುಮಟ್ಟೆ ಮಿತಿಮೀರುವುದುಂಡು. ಬಲಿ ಇಂದ್ರ ಪದವಿಗಾದೆ ನೂತನೆಯ ಆಯುರ್ಬಲಿಂದಾಗ ಯಾರು ಈರು ಕೊಡುವುದನ್ನ ಸಾಕು ವಾಮನಕ್ಕೂ ಅದೇ ಕೂಸಾಮ್ ನಮಗೆ ముంత లొరటದ పిలి ఉండు లొరటದ మైన్ పిలి ఉండు సంకు ఎంగల మైన్ కానీ పిలి దూರ పోತೀನಿ ಮೇಕಪ್ ಒಂದು పోతున్నా ಮಿಸ್ ಆದ ಯಾನ ಬಣ್ಣ ಮೇಕಪ್ ಆಯ್ನ ರಂಗ್ ಕಾಣೆ ಬರ್ತದೆ ಎಂಗಲ ಮೈನ್ ಪಿಲಿ ಮುಲ್ಪದ ಲೊರಟದ